ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ ಪೀಸ್ ಬೊಕ ಎಂಚಲ್ಲರ್ ನೆಗಲ್ಪುರ ಮಾತೆರ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರಂದು ಎನ್ನುವೆ ಸುರುಕಾದು ಮಾತೆರೆಗ್ಲ ಹೊಸ ವರ್ಷದ ಹಾರ್ದಿಕ ಶುಭಾಶಯಗಳು. ನಿಗಲ ಮನಸ್ಸಡು ಏನ ಪೂರ ಇಚ್ಛೆ ಉಂಡ ನಿಗ್ಲೆಗ್ ಏನ ಪೂರ ಆಸೆ ಉಂಡ ಅವು ಆಯ್ನಾದ್ ಬೇಗ ದೇವೇರ್ ಈಡೇರಿಸಾಡ್ ಪಂದು ಯಾನು ವಿಶ್ ಮಲ್ತೊನ್ವೆ. ಈತ್ ಸಮಯ ಬ್ಲಾಗ್ ದಾನಿ ಪಾಡ್ದು ಜಪಂದ್ ಮಾತೆರೆಗ್ಲೊಂಜಿ ಪ್ರಶ್ನೆ ಉಂಡು ದಾಲೇಜಿ ವಿಶೇಷ ಎಂಕ್ ಉಂಡತೆ ಒಂಚೂರು ಟೈಮ್ ಬೋಡಿತ್ತುಂಡು ಮನಸ್ಸಡು ಕೆಲವು ಆಲೋಚನೆ ವಿಚಾರಲು ಪೂರ ನಡತೊಂದಿಪ್ಪುನಾಗ ಡಿಸ್ಟ್ರಾಕ್ಷನ್ ಆಪುಂಡು ಒಂಜಿ ಮೋಟಿವೇಶನ್ ದಿಕ್ಕುಜಿದ್ದಾಲ ಎಡ್ಡೆ ಬೇಲೆ ಮಲ್ಪರೆಗೋಸ್ಕರ ಏನೊಂಚೂರು ಐಕಿ ಎನ್ನಾತಿಗೆಂಚರು ಒಂಚೂರು ಟೈಮ್ಗೆ ತೊಂದು ಏನ ಮಲ್ಪೊಲಿ ದಾದ ಕತೆ ಪಂದು ಅಂಚೆ ಬೊಕ ಒಂಚೂರು ಊರ್ಲ ಎನ್ನೊಂದಿತ್ತುಂಡು ಬೇಜಾರ ಒಂದಿತ್ತುಂಡು ಮನಸ್ಸು ಗಪಗಪಗ ಎನ್ನಂಜಿ ಆಸೆ ಉಂಡು ಯಾನ್ ಬೊಕ ಮೇಯರ್ ಮಿಸ್ಟರ್ ಶೆಟ್ಟಿ ಅನ್ನ ಹಸ್ಬೆಂಡ್ ಉಲ್ಲೆರ್ತಿ ಒಟ್ಟಿಗೆ ಊರು ಪೋದು ತಿರ್ಗದು ಬರೋಡು ದೇವಸ್ಥಾನಲ್ಲೇ ಪೂರ ಪೋದು ಕೈ ಮುಗಿದು ಬರೋಡು ಪನ್ಪಿನ ಆಸೆ ಮಸ್ತ್ ಸಮಯ ಉಂಡು ಯಾನು ಊರು ಪೋದಿತ್ತೆ ಎಲ್ಲಂಜಿ ಫೆಬ್ರವರಿಗೆ ಒಂಜಿ ವರ್ಷ ಆಪುಂಡು ಐಕೆ ಬೊಕ್ಕ ಮೇರೆಗಿತ್ತೆ ರಜೆ ತಿಕ್ಕೊಂದಿ ಜಂಚೆ ಇಂಕ್ ಒರ್ತಿ ಪೋದ್ ಬರೋಲಿ ಆಂಡ ಪ್ರತಿ ಸರ್ತಿ ನಾನು ಒರ್ತಿ ಪೋಪಿನಿ ಬೊಕ್ಕ ಪಿರಲ್ಲೆ ತೊಂಬರ್ರೆ ಮೇರ್ ಬರ್ಪೇರು ಹಿಂಗೆ ಈ ಸರ್ತಿ ಅಂಚಾರೆ ಅಂಚ ಮಲ್ಪರೆ ಎತ್ತಜಿ ಮೇರೆಲ್ಲ ಒಟ್ಟುಗೆಲ್ಲ ತೊಂದು ಪೋಡು ಪನ್ಪಿನ ಆಸೆ ತೂಕ ಫ್ಯೂಚರ್ ಡೇದ ಟೈಮ್ ತಿಕ್ಕೊಂಡು ಬಂದು ಪಾಪ ಮೇರೆಗ್ಲ ಮಸ್ತ್ ಸ್ಟ್ರೆಸ್ ಉಂಡು ವರ್ಕ್ ಲೋಡು ಮಸ್ತ್ ಪ್ರೆಷರ್ ತಿಕ್ಕೊಂದುಂಡಿಗೆ ಬೇಲೆದವಳು ಅಂಚದೊಂಚೂರು ಟೆನ್ಷನ್ದ ಎನ್ವೈರ್ಮೆಂಟ್ ಉಂಡು ಇನಿ ಕೋಡೆ ಜೀವನ ಪನ್ನೆಡ್ ಬೊಕ್ಕ ಒಂದು ಪೂರ ಮಾಮೂಲಿಯತೆ ಬೇಲೆ ಪನ್ನೆಡ್ ಬೊಕ್ಕ ಅವಳು ಒಂಚೂರು ವರ್ಕ್ ಲೋಡ್ ಇಪ್ಪುಂಡೆ ಅಂಚ ಒಂದು ಪೂರ ನಮ್ಮ ಒಟ್ಟುಗಿತ್ತಂಡ ಖಂಡಿತ ಅದಲ್ಲ ಸಾಲ್ವ್ ಮಲ್ಪಲ್ಲಿ ದಾಲ ಮಲ್ಲ ವಿಷಯ ಆಯ್ತು. ಅಂದೇ ಮೇರ್ನ ಅವಸ್ಥೆ ತುಲೆಗೆ ಯಾನ್ ಪಂದಿತ್ತೆ ಒಂಜಿ ಪ್ಯಾಕೆಟ್ ಪೇರ್ ಪತ್ತೊಂಬಲ್ಲಿ ಅಂಗಡಿ ಇರ್ದು ಚಾ ಮಲ್ಪರೆಗೋಸ್ಕರ ಅಂದು ಬೇರೆಗ್ಲ ಒಂಚೂರು ಚಳಿ ಜೋರ ತಲ್ಕ ಇತ್ತಡು ಐಕೆ ನಾನು ಶಾಲ್ ಕೊರಿಯೆ ನಾನು ಸಿಮಾ ಆಪಿನ ಬೊರ್ಚಿ ಬಂದು ಐಕ್ ಮೇರ್ ಮುಲ್ಮು ಕಾಮಿಡಿ ಮಲ್ತೊಂದುಲ್ಲೇರು ಓ ಒಂಜಿ ಮೂವಿದ ಡಯಲಾಗ್ ಪೂರ ಪಂದು ಅವಾಗ ಯಾವ ಮಂಡೆ ಒಂಜಿ ಗಮ್ಮತ್ ಮಲ್ಪುಗ ನಮ್ಮ ಬಿಲ್ಡಿಂಗ್ ಒಂಜಿ ನಾಯಿ ಉಂಡ ಬರ್ಪುಂಡು ಇಂಚ ಬಾಕಿಲ್ ಬೊಟ್ಟುಂಡ ಐಕ್ ಪೋದಿ ರೈತೆ ಎದುರು ಉಂತುಲೆ ತೂಕ ಐ ಗುರ್ತಾಪಣ ಎಜ್ಜ ಅಂದೆ ಅನ್ ಪಂಡೆ ಒತ್ತು ಹುಡುಗರು ಏರೋ ಪತ್ತು ಏರೋ ಪತ್ತು ಆಗ್ಲೇ ವಾಸನೆ ಗೊತ್ತಾಗ್ಬೋಡು ಬೊಚ್ಚಿ ತುಲ್ಲಗೆ ಏನ ಬಂದು ಏನೇನಂತ ತುಲ್ಲಗೆ ಪೇರ್ ಪತ್ತೊಂಬರ್ರಿ ಅಂತ ಇದಾಡದಿರುತ್ತೆ ಹೋಗು ಜರ ಮೇರೆಗ್ಲ ಪಾಪ ಜ್ವರ ಶೀತ ಬಂದು ಒಂಜಿ ವಾರ ದಿಂಚಿ ಭಂಗ ಬರೋಂದುಲ್ಲೇರು ಹೋಗ ಮೇರನ ಎಕ್ಸಾಮ್ಸ್ ಲೆತ್ತೆ ಬರ್ರೆಂಡು ರಡ್ ಮುಜಿ ದಿನೊಟ್ಟು ಐಕ್ ಮಸ್ತ್ ಹಾರ್ಡ್ ವರ್ಕ್ ಪೂರ ಮಲ್ತೊಂದಿತ್ತೇರು ಹಾಲಿಡೇ ಬತ್ತು ಕುಲ್ದೇರು ಎಂಕ್ ನಿಗಲ್ನೊಟ್ಟಗು ಬರ್ರೈಜಿ ಡಿಸ್ಟ್ರಾಕ್ಷನ್ ಆಪುಂಡು ಬಂದು ನಿಗುಲ್ ಬಂಡ ಎಂಕುಲೆ ಯಾನ್ ಬೊಕ ಪುಚ್ಚತೆ ಯಾನ್ ಫ್ರೀ ಟಿಂಚಕುಲೊಂದಿಪ್ಪೆ ಮೊಬೈಲ್ ಪೂರ ಯೂಸ್ ಮಲ್ತೊಂದಿಪ್ಪೆ ಅವರೇತುದು ಉದಾಸೀನದಲ್ಲಿ ಕಾಪುಣಿಗೆ ಐಕೆ ಯಾರು ಬಂಡೇರು ನಿಗುಲೇರು ದೂರನೇ ಕುಲ್ಲೆ ಬಂದು ಹಾಲಿಡೇ ಸೆಟ್ಲ್ ಆತೇರು ತೂವಲು ನಿಗುಲು ಹಾಲ್ದ ಅವಸ್ಥೆ ಏನಾತನು ಬಂದು ಒಂದು ತುಲೆ ನಮ್ಮ ಫ್ಯಾಮಿಲಿದ ಹೊಸ ಸದಸ್ಯೆ ಒಂದು ಆಣು ಪುಚ್ಚೆ ನೆತ್ತಪುದರ ಲಿಯೋ ಪಂದು ಎಂಗಲು ಒಂಜಿ ತಿಂಗಳೊಡು ದಿಂಚಿ ಒಂದೇನು ತಾಂಕೊಂದುಲ್ಲ ಒಂದು ಈತಗಿನ್ಯ ಬಿಟ್ಟೆ ಈತು ಜೋರುನ್ ಪನ್ನಾಗ ಎನ್ನ ಕೈ ತುದ್ನಿಗುಲು ಅಂದಾಜೆ ಮಲ್ಪಲೆ ಏತು ಪರಂಕುಂಡು ಅಗ್ಗಿಯುಂಡು ಪೂರ ಸ್ಕ್ರ್ಯಾಚ್ ಮಲ್ತು ಬಡ್ತುಂಡು ಹೆಂಗೆ ಪಿದಾಯ ಪೋನಾಗ ಕೈ ಇಂಚ ತೊಜಪಾರ ನಾಚಿಗೆ ಹಾಕೊಂಡು ಅಣ್ಣದೊಂಜಿ ಮನಸ್ಸಿಡು ಖುಷಿ ಉಂಡು ಯಾನು ಎನ್ನೊಂದಿತ್ತೆ ತಾಂಕೊಡು ಒಂದು ಪೋಡಿಗೆ ಎಂಕ್ ಒಂಜೇ ವಿಷಯ ದಿತ್ತಿ ನೆಟೆ ಗ್ಯಾಲರಿ ಪೂರ ಓಪನ್ ಆತಿ ಅವು ಮಿನಿ ಲಾಗಿಂಡ ತಿರ್ತಬೋಂಡ ಬಂದು ಅಣ್ಣ ಒಂದು ಮಸ್ತ್ ಹುಷಾರುಂಡು ಪುಚ್ಚೆಲು ಮಸ್ತ್ ಹುಷಾರೇ ಪೋವ ಕೊಡಿ ಕಡೆ ಅನ್ನ ಇಕ್ ತೊಜಪಾಯ ಏನ ಒಡೆ ಪೂರ ಪೋರೆ ಬಲ್ಲಿ ಬಂದು ಅಂಚಂದು ಒಂದೇ ಪೂರ ಗೊತ್ತಾತನಿತ್ತೆ ಊರುಡಿತ್ತಿನ ಪುಚ್ಚಲೆಗ್ ನಮ್ಮ ಏನ ಪಾಂಡಲ್ಲ ಐಕುಲ್ ತಿನ್ಪ ಬೊಕ ಪೋಡಿಗೆ ಎಜ್ಜಿ ನಮ್ಮ ಕತೆ ಐಕುಲ್ ಪಿದೇ ಪೋಪ ಐಕ್ಲೆ ಬಂಜಿ ಬೇನೆ ಪುರ ಅಂಡ ತನ್ನತಿಗೆ ಐಕುಲ್ ಪಜೀರ್ ಪುರ ತಿಂದು ಮರ್ದು ಮಲ್ಪೋಗೆ ಅಂಡ ಮುಲ್ತ ಐಕ್ಲೆಗ್ ಏನ ಪನ್ನ ಪಜೀರ್ ಪುರ ತಿಕ್ಕು ಜೊತೆ ನಮಕೆ ಐಕ್ತ ಟೇಕ್ ಕೇರ್ ಮಲ್ಪೋಡ ಆಪುಂಡು ಅಂಚದ ಒಂಚೂರು ಮರಣಿ ಕಕ್ಕಡು ಐಕ್ ಮೇರು ಅಡೆ ವೆಟ್ ನಡೆಲ್ಲ ತುಂಪೋಡು ನೆತ್ತನೆ ಡಾಕ್ಟರ್ಸ್ನಗಳು ಪುರ ಇಪ್ಪೋರತೆ ಅವುಲು ಇಂಚೆಂಚ ಪಂಡೆ ರೈಕ್ ಅವು ಪುರ ಕೊರೊಡ್ಚಿ ಒಂದು ಪುರ ಕೊರೊಡ್ಚಿ ಬಂದು ಐಗಿತ್ತೆ ಅಂಗಡಿದ ಫುಡ್ ನೆಂಕುಲಿತ್ತೆ ಶುರು ಮಲ್ದೆ ನಾನೊಂಚೂರು ಬಜ್ಜಿಲಿಡು ಆಯ್ತಾ ಫುಡ್ ಇಪ್ಪುಂಡು ಮಿಕ್ಸ್ ಮಲ್ತದ್ದು ಕೊರ್ಪೆ ಬೆಚ್ಚನೆ ಮಿಕ್ಸ್ ಮಲ್ತದ್ದು ಮೂಲು ಚಲಿತ ಟೈಮ್ ನಲ್ಲಡು ಬರ್ಪಿನ ನೀರು ಈತ್ ಸಿಮಾಯ್ಪುಂಡು ಪನ್ನಾಗ ಐಸ್ ಕೈಕ್ ಬುರ್ನೆಲ್ ಕಾಪುಂಡು ಐಕೆ ಯಾನು ಕಾಂಡೆ ಬೊಕ್ಕ ಬಯದ ಬೊರ್ತುಗು ಆತ ನೀರು ಪೂರ ಕೈ ಪಾಡ್ರೆ ಪೋಪುಜಿ ಬೊಕ್ಕ ಕಾರ್ಲಾತೆ ಚಂಡಿ ಅಂಡ ಶೀತ ಏರುಂಡು ಇತ್ತೆತ್ತೆ ಯಾನು ಗುಣಾದ್ ಬತ್ತಿನಾತೆ ದಾಲ ಬೇಲೆ ಮಲ್ಪರೆ ಆದಿತ್ತು ಚೆಂಕ್ ಅಟೀಲ್ ಕ್ಲೀನಿಂಗ್ ಪೂರ ಅಂಚನೆ ಒರಿದಿತ್ತಂಡು ಸುರು ಕಾರು ಸೌಖ್ಯದ ಅಂತೆ ಬುರ್ನಿ ಬೊಕ್ಕ ಆರು ಹುಷಾರಾಯರು ಎಡ್ ಬೊಕ್ಕ ಎಂಕ್ ಬತ್ತೀನಿ ಅಂಚದು ಯಾನ್ ರೆಸ್ಟ್ ಮಲ್ಪರೆ ಸುರು ಮಲ್ತೈತೆ ಇತ್ತೆತ್ತೆ ಒಂಚೂರು ಗುಣಾಡ್ ಐಕೆ ದಾದಂಡಲ ತಿನ್ಕ ಬಂದು ಅರೆ ಯಾನು ಹಾಫ್ ಫ್ರೈ ಬೊಕ್ಕ
ಬ್ರೆಡ್ ಕಾಯದು ಕೊರಿಯೆ ನೇಯ್ಟ್ ಇಂಕ ಮೆದುವಡ ಚಟ್ನಿ ತಿನ್ಕಂದು ಮಸ್ತ್ ಆಸೆ ಒಂದಿತ್ತಂಡು ಐಕ್ಯಾನರೇಗ ಅವು ಕನ್ಪಾಯೆ ఒక ಪನೀರ್ ಪೇರು ಪೂರ ಅಗತ್ಯ ಎತ್ತಂಡು ಏನಂಡಲ ಕೈಪ್ ಮಲ್ಪರೆತ್ತಂಡ ಪನೀರ್ದ ಮಿನಿ ಮಲ್ಪೊಲಿ ಬಂದು ಅಂದಾಜಿ ಪಾಡೊಂದಿತ್ತಾನು ಬಯ್ಯದ ಪುರ್ತಗು ಒಂದು ವಿಷಯ ಮಾತಾಡಿಲ್ಲ ಗೊತ್ತೇ ಪಾಂಡ ಕೆಲ ಸರ್ತಿ ನಮೇನ ಮಲ್ಪ ಇಂಚನೆ ಫ್ರಿಜ್ ದೀದ್ ಬಿಡ್ಪ ಈ ಪೇರ್ದ ಕೊಜಪು ಇಜನ ಪನೀರ್ದ ಪೂರ ಇಂಚ ಪ್ಯಾಕೆಟ್ ಇಪ್ಪುಂತೆ ಅವೇನು ನೀರು ದೆಕ್ಕದೆ ಉಲಾಯ ದೀವಡಾಪುಂಡ ಐಟ್ ಮಸ್ತ್ ಕೂರೆ ಪುಣೆ ಯಾನಿಗ್ಲ ತೊಜಪ ಐತೆ ನೆಟ್ಟಲ್ಲಿ ಏನನ್ನ ಕುರೆದಲ್ಲ ಕೈತನ ಐಕ್ಯಾನು ದೆಕ್ಕದವೇನು ಫ್ರಿಜ್ ದೀದ್ ಬಿಡಿಯೆ ಮಿಸ್ಟರ್ ಶೆಟ್ಟಿಗುಂಡತೆ ಹಾಫ್ ಫ್ರೈ ಪಂಡ ಮಸ್ತ್ ಇಷ್ಟ ಎಂಕ್ ಇಷ್ಟ ಆಪುಜವ ಆತದ ಅದನ್ನು ಪಜ್ಜಿದಲ್ಕ ಫೀಲ್ ಆಪುಂಡು ಮೇರೆ ಮಲ್ತು ಕೊರ್ಪೆ ಅಂಡ ಎಂಕ ಅವು ತಿನ್ನರೆ ಚೂರ್ಲ ಎಡ್ಡೆ ಆಪುಜಿ ಇವಾಗ ಇಲ್ಲಡೆ ಎರೆಗ್ಲಾತೆ ಅವು ಪೂರ ಬೇಯೋಡು ತೆತ್ತಿ ಅದ ಮಾತ್ರ ತಿನ್ಪಿನಗುಲು ಮೇರೆ ಇಂಚ ಮಲ್ತುಕೊಂಡ ಭಾರಿ ಖುಷಿ ಆವಣ ಈಗ ಮೇರೆಗೆ ಅವು ಮಲ್ತೆ ಬ್ರೆಡ್ ದೊಡ್ಡ ತಿನ್ರೆ ಮೂಲು ಎನ್ನ ಮೆದುವಡ ಚಟ್ನಿ ಐಟ್ಲ ಒಂಚೂರು ಚಟ್ನಿ ಪಿದೆ ಗೂಸುಂಡು ಯಾನ ತೆತ್ತಿಗದಾಲ ಮಸಾಲ ಉಪ್ಪು ಪುರದಾಲ ಪಾಡ್ರೆ ಪೋತುಜಿ ದಾಯಪಂಡ ಅರೆಗೇನ ಇಷ್ಟೊಂಡವಾರು ಐಕೆ ಮಿತ್ತಡು ಬಿರ್ಕುವೆರು ಬೊಕ ಮೂಲಿನಿ ಕೊಡೆ ಯಾನು ಚಾ ಕಾಫಿಗ್ ಸಕ್ಕರೆ ಪಾಡ್ನೇನು ಬಂದ್ ಮಲ್ತು ಬಿಡ್ತೆ ಕಂಪ್ಲೀಟ್ಲಿ ಬಂದ್ ಮಲ್ದಿನಿ ಚೂರು ಬೆಲ್ಲ ಪಾಡ್ವೆ ಒಂಚೂರು ತೀಪೆಗೋಸ್ಕರ ಬೊಕ ಮೆರೆಗುಂಡತೆ ಸಕ್ಕರೆನೇ ಆವಡು ಯಾನ್ ಮಸ್ತ್ ಪ್ರಯತ್ನ ಬತ್ತೆ ಬೆಲ್ಲ ಪುರ ಪಾಡ್ದ ಮೇರೆಗ್ ಕೊರಿ ಅವು ಅರೆಗೆ ಅಂದಾಜಿ ಹೊಂದಿತ್ತಣ ಆರು ಬಂಡೇರು ಎಣ್ಣೆಗೆ ಪಾಡೊಡ್ಚಿ ಮಾಡಿದ್ದೀನಿ ಇಕ್ ಬೋಡಣ್ಣ ಪರ್ಲ ಅಂತ ಪಂಡೇರು ಐಕೆ ಅನಿತೆ ಎಣ್ಣೆಗೆ ಮಾತ್ರ ಬೆಲ್ಲ ಮಾಡುವಾಗ ಯಾರಿಗೆ ಸಕ್ಕರೆ ಪಾಡ್ ಕೊರ್ಪಿನಿ ಪೇರ್ಲಾತೆ ಯಾರು ಚೂರೇ ಬರ್ಪಿನಿ ಎಂಕ್ ತುಂಬ ಫುಲ್ ಗ್ಲಾಸ್ ಬೋರ್ಡ್ ಹಾಪುಂಡು ಕಾಂಡದೊಂಜಿ ಪೊರ್ತುಂಡತೆ ಚಾಡ್ ಕಾಫಿ ಆಡು ತುಂಬ ಬೋರ್ಡ್ ಹಾಪುಂಡು ಬೊಕ್ಕ ಮೇರು ಬಾರಿ ಬಂಗೋಗ್ ಬರ್ಪಿನಿ ನಾನು ಕುಡಲ ಮೈಪುನರೆಗ್ ಪರ್ಲೆ ಒಂದ ರೈಟ್ಲ ಚೂರು ಬಿಡ್ಪೇರು ಹುಷಾರಿಜ್ಜಿ ಪಂದು ಇಲ್ಲದ ಬೇಲೆ ಪುರಂಗೆ ಸರಿ ಕಟ್ ಮಲ್ಪರೆ ಒಂದಿತ್ತು ಜೊತೆ ಈಗಿನಿ ರಪ ಮಲ್ಪುಗ ಪಂದು ಎನ್ಯಾನ್ ಇಲ್ಲಾಡ ಪುನಃ ಒಚ್ಚು ನಾವು ಪುರ ದಾಲ ಮಲ್ತೆತ್ತು ಜಾನ್ 2-3 ದಿನೋಡ್ದಿಂಚಿ ಮನಸ್ಸಿಗೆ ಏನನ್ನ ಅಸಮಾಧಾನ ದಲ್ಕದ ಅವಣ್ಣ ರುಟೀನ್ದ ಬೇಲೆ ಡೈಲಿ ಮಲ್ಪೇನೆ ಯಾನ್ ಬೊಕ್ಕ ಈ ಕುಂಟುಲೆನ್ ಪುರ ಇನಿ ಅರ್ಧಗಂದೇನಿಯ ಬೆಡ್ಶೀಟ್ಲೇನ್ ಪುರ ಯಾನ ಜೀದಿನ ಪುದೆ ತೊಂದಿನ ಬೊಕ ಮೇರ್ಲ ಹಾಲಿಡ್ ಪುರ ಇತ್ತಿರತ್ತೆ ಅಲ್ಪದ ಬೆಡ್ಶೀಟ್ಲೇನ್ ಪೂರ ಅರ್ಧದ ಪಾಡ್ದು ಫ್ರೆಶ್ ಪಾಡ್ಗಂದೇನಿಯೆ ನಮಗೆ ಹುಷಾರಿಪ್ಪನ್ನದಾಗ ಆಯ್ನಾತ್ ಕ್ಲೀನ್ ಬೆಡ್ಶೀಟ್ಲೇನು ಕುಂಟುಲೇನ್ ಪುರ ನಮ್ಮ ಚೇಂಜ್ ಮಲ್ತೊಂದು ಎಪ್ಪೋಡು ಹಾಪುಡು ಅವು ಒಂಜಿ ನಮಗೆ ಫ್ರೆಶ್ ಎಲ್ಲ ಫೀಲ್ ಆಪುಂಡು ಬೊಕ ಅವು ಐಟ್ ಪೂರ ಇಪ್ಪುಣತೆ ನಮ್ಮ ಸೀಕದ ಪೂರ ಅವು ಎಡ್ಡೆತ್ತ ಜೀವೋಗು ನಮ್ಮ ಬೊಕ ಇನಿ ಕೊಡೆ ಈತ ಧೂಳ್ ರಟ್ಟರೆ ಶುರುವಾತನ್ ಪನ್ನಗ ನಿಗಲ್ ತೂವೊಂದಿಪ್ಪೊಲಿ ನಾನು ಹಾಸಿಗೆಯನ್ನು ಕುಡ್ತೊಂದಿಲ್ಲತೆ ಏತ ಧೂಳ್ ರಟ್ಟೊಂದುಂಡು ಪಿದಾಯ್ಡ್ ಮೈದಾನ ತಿರ್ತಡ್ ಗ್ರೌಂಡು ಬೊಕ ಅಂಚಿಡ್ ರೈಲ್ವೆ ಸ್ಟೇಷನ್ ಹೈವೇ ಪೂರಾ ಧೂಳು ಇಲ್ಲಾಗೆ ರಟ್ಟುಂಡು ಗ್ಯಾಲರಿಗೆ ನಮ್ಮ ಐಕೆ ನಾನು ಏನಾಲ್ಪುನ್ ಪನ್ನ ಒಂಜಿ ಪರ್ದೆ ಉಂಡು ಅವೇನು ನಾನು ಚಂಡಿ ಮಲ್ತದ ಗ್ಯಾಲರಿಗೆ ತಿಕ್ಕಾದ ಉಡ್ಪೆ ಮಸ್ತ್ ಕಮ್ಮಿ ರಟ್ಟುಂಡು ಇನಿ ಕೊಡೆ ಧೂಳು ಅಂಚಾದು ಬೊಕ ಮೂಲೆ ನಾನು ಇನಿ ಕೊಡೆ ಇಂಚನೆ ಒಚ್ಚುಂಡು ದಯಪಂಡೆ ಅನ್ನ ಒಚ್ಚುನ ದಂಟೆ ತುಂಡಾತಂಡು ಉಂದೆಂಕ್ ಖುಷಿ ಆಂಡು ಯಾನು ತೂಕ ಫ್ಯೂಚರ್ ಮೀನಿಯಂಕ್ ಬಂಗಾಂಡ ಕೂಡ ದಂಟೆಡ್ ಒಚ್ಚರೆ ಸ್ಟಾರ್ಟ್ ಮಲ್ಪೆ ಆಂಡ ಅದ ಮುಟೆಯಾನು ಇಂಚನೆ ನೆಲ ಒಚ್ಚುನ್ ಪಂದು ಎನ್ನೊಂದುಲ್ಲೆ ಕೊಂಟು ಪೋದುಂಡತೆ ಕಜಾಲೆನ್ ಪುರ ನಮಕ್ ಗೆಪ್ಪರೆ ಆಪುಂಡು ಬೊಕ ನೆಲೆಲ್ಲ ಕ್ಲೀನ್ ಆಪುಂಡು ನಮಗೊಂಜಿ ಎಕ್ಸಸೈಸ್ ಮಲ್ತಿನಲ್ಕಲ ಆಪುಂಡು ಬಾರಿ ಖುಷಿ ಆಪುಂಡು ಹೆಂಗೆ ಇಂಚ ನೆಲ ಒಚ್ಚಾರೆ ಊರು ಡಿಪ್ಪುನ ಪೂರ ಉಂಡತೆ ದಂಟೆ ಇತ್ತು ಜದಾಗ ನಾನು ಮಸ್ತ್ ಟೈಮ್ ದುಂಬು ಇಲ್ಲಿ ಕ್ಲೀನ್ ಮಲ್ಪರೆ ಸ್ಟಾರ್ಟ್ ಮಲ್ಪುನಾಗ ಕೈಟೆ ಒಂಜಿ ಪರತ್ ಟಾವೆಲ್ದಲ್ಗೆ ಇಪ್ಪುಂತೆ ಅವ್ನು ಕಟ್ ಮಲ್ತದ್ದು ಕ್ಲೀನ್ ಮಲ್ತೊಂದಿತ್ತೆ ಇಲ್ಲ ಅನ್ಪೂರ ಅವೇನಿತ್ತೆ ಕೂಡ ಸ್ಟಾರ್ಟ್ ಮಲ್ದೆ ಹೆಲ್ತ್ ಬೆನಿಫಿಟ್ಸ್ಲ ಮಸ್ತ್ ಉಂಡು ಎಂಕ ಅವೇ ಬೋರ್ಡ ಏನೈತೆ ಯಾನುಂಡತೆ ಅದೋಟೆ ಇಲ್ಲದ ಒಂಜೊಂಜೆ ಬೇಲೆನ್ ಕಂಪ್ಲೀಟ್ ಮಲ್ತೊಂದು ಬರೋಂದುಲ್ಲೆ ಹಿಂಗೆ ಅಪ್ಪಗಪ್ಪಗ ವೀಕ್ನೆಸ್ ಅಲ್ಲಿ ಕಾಣಿತ್ತಂಡು ದಯಪಂಡ ಇತ್ತೆಲ್ಲ ಒಂಚೂರು ಜ್ವರ ತಲ್ಕ ಇತ್ತಂಡು ಬಾಡಿಡ್ ಒಂಚೂರು ಆಯಾಸ ಆಪುಂಡು ಕುಲ್ಲುವೆ ಒಂಚೂರು ನೀರು ಪರ್ಪೆ ಟಿವಿ ತುಪ್ಪೆ ಕೂಡ ಬೇಲೆನ್ ಕಂಪ್ಲೀಟ್ ಮಲ್ತೊಂದು ಇತ್ತೆ ಬೊಕ ಮೇರ್ಲೆ ಇಲ್ಲಡಿತ್ತು ಜೇರು ಆರ್ನೆ ನನ್ನ ಬ್ಯಾಂಕ್ ರಿಲೇಟೆಡ್ ಬೇಲೆ ಎತ್ತಂಡು ಬಂದು ಪಿದಾಡ್ದು ಪೋದಿತ್ತೇರು ಮಧ್ಯಾಹ್ನದೊಲ್ಲೆ ಬರ್ಪೆ ಅಂದು ಬಂದಿತ್ತೇರು ನಾನು ಐದು ದುಂಪು ಪೂರ ಇಲ್ಲದ ಬೇಲೆ ಅಂತದ್ದು ಬೊಕ್ಕ ಬೆಚ್ಚ ನೀರು ಪೂರ ದೀದಿತ್ತೆ ಗ್ಯಾಸ್ ಅಡೆ ದೀನಿ ನಾನು ಮೀದು ಬತ್ತದು ಬೊಕ್ಕ ಅಟಿಲ್ ಮಲ್ಪುಗ ಬಂದು ಅನ್ನ ಅಂದಾಜಿತ್ತಂಡು ಇನಿ ಕೊಡೆ ಕೂಡ ಈ ಕೊರೋನಾ ಪಗಾರೊಂದುಂಡು ಪಂದ ನ್ಯೂಸ್ ಪೂರ ನಮಕ್ ತೂವರೆ ತಿಕ್ಕೊಂದುಂಡು ಆಯ್ನಾತ್ ನಮ್ಮ ಜಾಗ್ರತೆ ನಮ್ಮ ಮಲ್ಪೋಡು ಐಕೆ ಯಾನೇನ ಮಲ್ತೆ ಪನ್ನಗ ಚೂರು ಡೆಟಾಲ್ ಒಂಜಿ ಚಂಡಿ ಕೈಕುಂಟುಪ್ಪುಂತೆ ಐಕ್ ಪಾಡ್ದು ಟಿಪಾಯಾಡ್ ಲ್ಯಾಪ್ಟಾಪ್ ನಮ್ಮ ಯೂಸ್ ಮಲ್ದಿನಂಚಿತ್ತಿನ ಮೊಬೈಲ್ ಬೊಕ ಉಲಾಡ್ಲೊಂಜಿ ಟೇಬಲ್ ಪೂರ ಎತ್ತುಂಡು ಎನ್ನ ರೂಮ್ದ ಕಂಡಿ ಅವು ಪೂರ ಯಾನು ಕಂಪ್ಲೀಟ್ ಆದು ಒಚ್ಚಿಯೆ ಒಡೆ ಮುಟ ಬನ್ನಾಗ ಯಾನು ಸ್ವತಃ ಮೀನಗೊಂಡತೆ ಬೆಚ್ಚ ನೀರಿಗೂ ಚೂರು ಡೆಟಾಲ್ ಪಾಡಿಯೆ ಇತ್ತೆ ನಮಕ್ ತೆಲ್ಕೆ ಬರ್ಪುಂಡು ಅಂದ ಅಂದ ಒಂದು ಮಸ್ತ್ ಒಂಜಿ ಸೀರಿಯಸ್ ಇಶ್ಯೂ ಆದುಂಡು ಒಡೆಲ ನಮ್ಮ ಪಿದೈ ಮಿನಿ ಪೋದ್ ಬತ್ತಡ ಇಲ್ಲ ಬತ್ತದು ಕೈ ಪೂರ ಸಮ ದೆಕ್ಕೋಡ ಆಪುಂಡು ಮಸ್ತ್ ಜಾಗ್ರತೆಡ್ ಉಪ್ಪೋಡ ಆಪುಂಡು ನಮಕ್
ಏತ್ ಪಂಡಲ ನಮ್ಮ ಹೆಲ್ತ್ ನಮ್ಮ ಕೈಟೆ ಒಪ್ಪುನತೆ. ಅಂತೂ ಇಂತೂ ಎನ್ನ ಇಲ್ಲದ ಬೇಲೆ ಅಂತೂ ಕಂಪ್ಲೀಟ್ ಆಂಡು ಯಾನ್ ಬೆಚ್ಚ ಬೆಚ್ಚ ನೀರಿಡು ಶೋಕುಡು ಮೀದು ಬತ್ತೆ ಬೊಕ್ಕ ತರೆನ್ಲ ದಿಕ್ಕಿಯ ಕೆಲವು ದಿನ ಆದಿತ್ತುಂಡು ಐಕಿ ಒಂಚೂರು ನಮೂನೆದಲ್ಕ ಆದಿತ್ತುಂಡು ಎಂಕ್ ಬೊಕ್ಕ ಒಂಚೂರು ಪೊರ್ತು ಕುಲ್ನೆ ಆತೆ ಎಂಕ್ ಶೀತ ಕೂಡ ಸುರುವಾಂಡು ಅವು ನೀರಿಡು ಯಾನ್ ಬೇಲೆ ಮಲ್ತತೆ ಅಂಚಾದು ಈಗ ಒಂಚೂರು ಅಡೆಗೆ ರೆಸ್ಟ್ ಮಲ್ತೆ ಕುಲ್ಲಿಯೇ ಬೊಕ್ಕ ಎನ್ನ ಪುಚ್ಚದೊಟ್ಟಿಗೆ ಒಂಚೂರು ಟೈಮ್ ಪಾಸ್ ಮಲ್ತೆ ಯಾನು ಆಟೋಮೆಟಿಕಲಿ ಅವು ಎನ್ನ ಎದುರು ಬರ್ನಾಗ ಎಂಕ್ ಖುಷಿದಲ್ಕ ಆಪುಂಡು ಮನಸ್ಸಿಗೆ ಬೊಕ್ಕ ಮೋನೆಡ್ಲ ನಿಗ್ಲೆ ತೂವಲಿ ಎತ್ತು ಖುಷಿ ಖುಷಿ ಟೊಲ್ಲೆ ಬಂದೆ ಯಾನು. ಇತ್ತೆ ಯಾನು ಮಲ್ತೊಂದುಲ್ಲೆ ಒಂಜಿ ಸಿಂಪಲ್ ಆದ್ ಪನೀರ್ ಗ್ರೇವಿ ದಾಲೆಜಿ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಪನೀರ್ದ ಒಂಜಿ ಮಸಾಲೆ ಬರ್ಪುಂಡು ಅವೇನು ಪೂರ ಪಾಡ್ದು ಪನೀರ್ದ ಕೈಪು ಸುಲಭ ಉಂಡು ಟೇಸ್ಟಿ ಲಾಪುಂಡು ಅಂಚಲ ಇತ್ತೆ ಜ್ವರ ಪೂರ ಉಂಡತೆ ಟೇಸ್ಟ್ ಪೂರ ಅದೆಲ್ಲ ಗೊತ್ತಾಪುಜಿ ಬೊಕ್ಕ ಇತ್ತೆ ತೊಲೆ ಮೂಲೆ ಯಾನು ಎಣ್ಣೆಗೆ ತೊಂಡೆ ಐಕ್ ಒಂಚೂರು ಜೀರಿಗೆ ನೀರುಳ್ಳಿ ಗೋಲ್ಡನ್ ಫ್ರೈ ಆಯ್ನ ಮುಟ್ಟ ಅಡೇಗೆ ಕಾಯಾಯೆ ಅಂಚ ಯಾನು ಮೊರಣೆ ಉಂಡತೆ ಪನೀರ್ದ ಕೈಪ್ ಮಲ್ತಿತ್ತೆ ಐಟ್ ಅರ್ಧ ಒರಿದಿತ್ತುಂಡು ಅವೇ ನನೊಂತೆ ದಿನ ದೀಯಡವು ಹಾಳಾಪುಂಡು ಐಕ್ ಏನಲ್ತೆ ಯಾನು ಅವೇ ನೀನಿ ಕೈಪ್ ಮಲ್ತೊಡ್ಪೆ ಬಂದಿನಿಯೆ ಒಂಚೂರು ಕಮ್ಮಿ ಆಪುಣತ ಬಂದು ಹೊಸ ಪ್ಯಾಕೆಟನ್ನು ಪುಡಾತು ಐತ ಅರ್ಧ ಗೆತ್ತೆ ಒಕ್ಕ ಒರಿನೇನಿ ಯಾನು ಡಬ್ಬೆಡ್ ಜಿಂಜದು ಫ್ರೀಝರ್ಡ್ ತಿದ್ಬಿಡಿಯೆ. ನೀರುಳ್ಳಿ ಗೋಲ್ಡನ್ ಫ್ರೈ ಆಂಡ್ ನನನೆಕ್ ಮೂಜಿ ಮಲ್ಲ ಮಲ್ಲ ಟೊಮೆಟೊ ಉಂಡತೆ ಅವೇನು ಪಾಡಿಯೆ ಬೊಕ್ಕ ಮೂಲೊಂಜಿ ಕಿನ್ನ ಟಿಪ್ಸ್ ಏನ ಪನ್ನಾಗ ಯಾನೊಂದು ಪ್ರತಿ ಒಂಜಿ ಕೈಪುಗ್ಲ ಪಾಡುವೆ ಟೊಮೆಟೊ ಪುಲ್ಲಿ ಆಪುಂಡತೆ ಪನ್ನ ಐತ ಪುಲ್ಲಿ ಅಂಶ ನಮಕ್ ಗೊತ್ತಾರೆ ಬಲ್ಲಿಡ ಒಂಚೂರು ಸಕ್ಕರೆ ಪಾಡೋಡು ಐಕ್ ಐಟವು ಬ್ಯಾಲೆನ್ಸ್ ಮಲ್ಪುಣ್ಗೆ ಟೇಸ್ಟನ್ನು ಇವಾಗ ನಮ್ಮ ಮಿತ್ತುಪ್ಪು ನಮಕ್ ಇಷ್ಟ ಇಜ್ಜಿಡವೇನು ಪಾಡಂದೆಲ್ಲ ಕುಲ್ಲೊಲಿ ಸಕ್ಕರೆ ನಾಂಡ ಯಾನು ಇಂಕ ಅವು ಪುಲಿ ಪುಲಿ ತಲೆ ಕಾಪುಂಡು ಪಂದು ಒಂಚೂರು ಸಕ್ಕರೆ ಬೀರ್ಕುವೆ ಬೊಕ್ಕ ಒಂದು ಪನೀರ್ದ ಮಸಾಲ ಪನ್ನೀರ್ ಟಿಕ್ಕಾ ಮಸಾಲ ಪಂದು ಒಂದು 2 ಚಮಚ ದಾತು ಪಾಡ್ನ ಆಪುಂಡು ಅಂಚ ಐಟ್ ಬರೆದುಪ್ಪೇರು ಪೂರ ಪ್ಯಾಕೆಟ್ ಪಾಡೋಡು ಆಪುಂಡು ಲೆಕ್ಕ ಇಪ್ಪುಂಡು ಈತ್ ಪನೀರ್ಗೆ ಈತ್ ಪಂದು ಅಂಡ ಯಾನ್ ಮೂಲ ಅಂದಾಜಿಗೆ 2 ಚಮಚ ದಾತು ಪಾಡ್ದು ಅವೇನೊಂಚೂರು ಅಡೇಗೆ ಎಣ್ಣೆಡ್ ಫ್ರೈ ಮಲ್ಪೆ ಬೊಕ್ಕ ಈಕಿ ನೀರು ಪಾಡುವೆನು ಗ್ರೇವಿದಲ್ಕ ಮಲ್ತುಡ್ಪೆ ಮಸ್ತ್ ಸುಲಭವಾದುಂಡು ರಪಕ್ಕಂದ ಆಂಡತುಲೆ ಈ ಗ್ರೇವಿಗೆ ಬೊಕ್ಕ ಲಾಸ್ಟಿಗೆ ನಮ್ಮ ಕುತ್ತುದಿ ತಿನ್ನಂಚಿತ್ತಿನ ಪನೀರನ್ನು ಪಾಡ್ದು ಮಿಕ್ಸ್ ಮಲ್ತು ಬಿಡಿಯೆ ಬೊಕ್ಕ ಇಂಕ ಜಾಸ್ತಿ ವ್ಲಾಗ್ಲ ಮಲ್ಪರೆ ಆಯ್ಜಿ ಒಣಸ್ ಮಲ್ತೆ ಒಂಚೂರು ಅಡೇಗೆ ಜೆತ್ತೆ ಅದಾಗ ಮೇರ್ಲ ಬತ್ತಿತ್ತೇರು ಇತ್ತೆ ಬಯ್ಯದ ಪೊಡ್ತಾಂಡು ತುಳಸಿ ಕಟ್ಟೆಗೆ ಯಾನು ದೀಪಿನ ಮುಲ್ಪ ತಯಾರಿ ಮಲ್ತೊಂದುಲ್ಲೆ. ಇತ್ತೆ ಉಂಡತೆ ಬಯ್ಯದ ಆಜರೆ ಗಂಟೆ ನಿಗುಲ್ ತೋಂದಿ ಪೊಲಿ ಏತು ಕತ್ತಲೆ ಆತನಂದು ತುಳಸಿ ಕಟ್ಟೆಗೆ ದೀಪದೀದು ದೇವರೇ ಪೂರ ಕೈ ಮುಗಿಯೆ ಯಾನು ಬೊಕ್ಕ ಇತ್ತೆ ಸಮಯ ಆತುಂಡು ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನಿಗ್ಲೆಗ್ ಇನ್ನಿತ ವೀಡಿಯೋ ಇಷ್ಟ ಅಂದು ಎನ್ನುವೆ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಯಾನು ಹೊಸ ಹೊಸ ವೀಡಿಯೋಸನ್ನು ಪಾಡೊಂದಿಪ್ಪೆ ಅಂಚನೆ ತಿಕ್ಕುವೆ ನಿಗ್ಲೆಗ್ ಬೇಗನೆ ಕೊಡೊಂಜಿ ಹೊಸ ವ್ಲಾಗ್ ದೊಟ್ಟುಗು ಮದನೆಟ ಮಾತೆರೆಗ್ಲ ಬೈ ಬಾಯ್ ಸಿ ಯು ಟೇಕ್ ಕೇರ್.